ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚೋಣ ಮಾತೆಲ್ಲ ಇತ್ತ ನಿಕ್ಲಿತೂಲೆ ಯಾನೊಂಜಿ ಇಲ್ಲದ ಎದುರುಡು ಕುಲೊಂದುಲ್ಲೆ ಪಂಡ ಪಾರ್ಕಿಂಗ್ ಏರಿಯಾಡು ಒಂಜಿ ಅಪ್ಪ ನಿಕ್ಲಿ ಯೋಚನೆ ಅನ್ಪುರಂಬಿ ದಯಪ್ಪ ಈ ಇಲ್ಲದ ಎದುರುಡು ದಯಕುಲ್ಲದ ಏನು ಪಂಡದು ನಿಕ್ಲೆ ಏನು ತೋಯ್ಪವೆ ತುಲೆ ಎಲ್ಲೂಟೆ ಒಂಜಿ ಇಲ್ಲದ ಎದುರು ಭಾಗ ಮುಲ್ಪತುಲೆ ಒಂಜಿ ಕೊಂಜುತುಲೆ ದೋಸೆ ಮಲ್ಕೊಂದಿಲ್ಲ ಪಂಡ ಒಂದು ಬ್ರೇಕ್ಫಾಸ್ಟ್ ಕೂಡ ಪ್ರಿಪೇರ್ ಮಾಡ್ಕೊಂಡಿದ್ದಾರೆ ಪಂಡ ಪುಲ್ಪ್ ಕೂಡ ಪಂಡ ಎದುರುಡುತ್ತಲೇ ಪಾರ್ಕಿಂಗ್ ಏರಿಯಾ ಒಂದು ಎಲ್ಲ ಟೇಬಲ್ಗಳು ಹಿಡಿದು ಅದೇ ಮುನ್ಸಿಪಲ್ ಬಿಸ್ನೆಸ್ ದಟ್ಟು ನಮಗೆ ದಾಯ್ತ ಗೊತ್ತಾಗ್ಬಿಟ್ಟು ಪಂಡ ಮನುಷ್ಯಗೆ ಛಲ ಉತ್ತನೊಂಡತ ಓಳ್ಳ ಬದುಕೊಳಿ ಇಂಚಿನ ಇಲ್ಲ ಸಾಧಿಸವಳಿ. ಸೊ ಆ ಪೊಂಜ ಉತ್ತಲೆ ಇಂಚ ಅಂದ್ಕೊಂಡ ಆ ವರ್ತಿ ಈಗ ಜನ ಎಲ್ಪರ್ ಏರ್ಲಜ್ಜರೆ ಒಂಜಿ ವೇಳೆ ಅವ್ರನ್ನ ಮಗೆ ಮಾತ್ರ ಒಂಚೂರು ಎಲ್ಪ್ ಮಲ್ಪವೆ ಬುಕ್ಕ ಪೂರ ಇಂಚ ಅಂದ್ಕೊಂಡ ಆರೆ. ಸೊ ಐಟ್ ನಮಗೆ ಗೊತ್ತಾಗ್ಬಿಡ್ತದೆ ಮನುಷ್ಯಗೆ ಚಾಲ ಹೊತ್ತನ ಓಲ್ಲ ಬದುಕೊಳ್ಳಿ ಪಡ ಐಕ್ ನಮಕು ಈ ನಾಚಿಗೆ ಮಾನ ಮರ್ಯಾದೆ ಪೂರ ಕನ್ಸಿಡರ್ ಆಪ್ಸ್. ಸೊ ಏಪಲ್ ಅಂಚ ಅಂದ್ಪಂಡ ಒಂಜಿ ಛಲ ಬೋಡು ಮನುಷ್ಯಗೆ ಪಂಡ ಯಾನು ಇಂಚ ಮಲ್ಪೆ ಅಂತ ಪಂಡತೆ ಪೂರ ತಾಂಡ್ತಲೆ ದೋಸೆ ಪೂರ ಮಲ್ತೊಂದುಲ್ಲೆರು ಈ ರೀತಿ ಮೊದಲು ಅದೆಲ್ಲ ಅಂದಿವಲ್ಲ ಜಸ್ಟ್ ಒಂದು ಸ್ಟವ್ ಮಾಡ್ತಾರೆ ಮತ್ತು ಈ ರೀತಿ ಟೇಬಲ್ ಸೆಟಪ್ ಮುಖ್ಯಂಜ ಅಂದ್ಕೊಂಡ ಒಂದು ಈ ರೀತಿ ಒಂದು ರೋಡ್ ಸೈಡ್ ಉಂಟು. ಸೊ ಅಂಚದು ಕಸ್ಟಮರ್ನಾಗಿ ಪೂರ ಬರ್ತಾರೆ ದೋಸೆ ಪೂರ ತಿಂಡಿ ತಿಂದು ಹೋಗ್ತಾರೆ. ಎಷ್ಟು ವರ್ಷದಿಂದ ಮಾಡ್ತೀರಾ ಆಂಟಿ ಈ ಥರ ಬಿಸ್ನೆಸ್ ಮಾಡ್ತೇವೆ? ಈ ಥರ ಬ್ಲಾಗಿಂಗ್ ಎಲ್ಲ ಮಾಡ್ತೇವೆ ಆ ಥರ? ಹೌದು ಅಲ್ಲ, ನೋಡಿಬಿಟ್ಟು ಖುಷಿ ಆಯಿತು. ಅಂದರೆ ಕೆಲವೊಂದು ಟೈಮ್ ಏನಂದರೆ ಕೆಲವರು ಸುಮ್ಮನೆ ಇರ್ತಾರಲ್ಲ, ಈ ಥರ ಬಿಸ್ನೆಸ್ ಮಾಡೋದಕ್ಕಿಂತ ನಮಗೆ ಏನಾಗುತ್ತೆ ಅಂದರೆ ಒಂದು ಟೈಮು ಕೂಡ ಹೋಗುತ್ತೆ ಅಲ್ವ? ಹೌದೌದು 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 ಹೌದು ತುಲೆ ಪೊಂಜೋ ಪಂಡೊಂದು ನೆಂಚಂದು ಪಂಡ ಜೋಕುಲ್ನ ಮಿತ್ ಡಿಪೆಂಡ್ ಆಯಿರಬಲ್ಲಿ ಬೊಕ್ಕ ಜೋಕುಲ್ ಅಂಚನೆ ಎಂಚಂದು ಪಂಡ ಅಪ್ಪಮ್ಮನ ಕಾಸನ್ನು ಎಡು ಬದುಕಿರಬಲ್ಲಿ ಪಂಡ ಅಗ್ಲೆಗ್ಲ ಒಂಜಿ ಓನಾದ್ ಯಾನು ಅರ್ನ ಮಲ್ಪದ ಮನ್ಪಂಜಿ ಕೆಪಾಸಿಟಿ ಬರೋಡು ಅಂಚಂಡ ಈ ಪ್ರಪಂಚ ಬುಡ್ದು ಓಲ್ಲ ಬದುಕೋಡು.